ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಮಟನ್ ಕರಿ ಅಂಚ ಮಲ್ಪನಂದು ಫಸ್ಟ್ ಪಾಂದಲ್ಲ ಬಾಲೆ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಪೂರ ಮೂರ್ಲೆ ಆಲ್ರೆಡಿ ಮೂರ್ದು ದೀತಿರಂದೆ ಯಾನಂಚು ಬರ್ಪಿನ ಲೇಟಾನ ಮಟನ್ ಮಲ್ತು ದೀತಿರ್ತುಲಿ ಕ್ಲೀನ್ ಮಲ್ತು ದೀತಿರು ಸಾರಿ ನಿಕ್ಲೆಗ್ ತೊಷ್ಪಾರ ಆಯ್ಜಿ ಈ ಹೊಸ ಗೆಸ್ಟ್ ಲೇರು ಕಿಶ್ಕೊಲ್ಲೆ ಈ ಮೂಜಿ ಕಂಡೆ ನೀರುಳ್ಳಿ ಮೂರ್ಲೆ ಮಾಸಾದ ಮೂಜಿ ಕಂಡೆ ನೀರುಳ್ಳಿ ಪೂರ ಪಾಡ್ಲೆ ನೀರುಳ್ಳಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಅಂಜಿಡಿ ತಾರಾಯಿ ಪೆರೆದಿತ್ತು ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ನತೆ ಏಕ್ ಮಟನ್ ಪಾಡೊಂದುಲ್ಲೆ ಅದಕ್ಕೆ ಉಪ್ಪು ಪಾಡ್ದು ಉಪ್ಪು ಪಾಡ್ಲೆ ಪೂರ ಮಿಕ್ಸ್ ಮಲ್ದಿನೇನು ನೀರು ಪಾಡ್ದು ದಿಕ್ಕಿಲ್ದ ದೀತಂತುಲಿ ಬೇಯರೆ ದೀತುಂಡು ಒಂದುಂಡು ಮೂಲು ಕೊದ್ದಿಯರೆ ಸ್ಟಾರ್ಟ್ ಆಗ್ತದೆ ಬೇಯೊಂದುಂಡು ಮಟನ್ ಬೇರೆ ಮಸ್ತ್ ಪೊರ್ತದೆ ತುಲೆ ಚೂರು ಅರ್ಧ ಬಾಯಿ ಮುಚ್ಚಿದಿಲ್ಲ ಮೊಲ ಒದ್ದ ಮುಂಚಿ ಕುದ್ದೆ ಮುಂಚಿ ಬೊಕ್ಕ ಎಡ್ಡೆ ಮುಂಚಿ ಚಕ್ಕೆ ಲವಂಗ ಏಲಕ್ಕಿ ಜೀರಿಗೆ ಚೂರು ಮೆತ್ತೆ ದಾಸೇಬಿ ಬೊಕ್ಕ ಮೂಲು ಬೇವ್ರೆ ಪೂರೊಂದು ಪತ್ಪರೆ ರೆಡಿ ಮಲ್ದಿತ್ತು ಮುಲ್ಪೆತ್ತೆ ಒಂಚೂರು ಕೊತ್ತಂಬರಿ ಬೀಜಲ್ಲ ಉಂಡು ಚೂರು ಬನ್ನಲೆಗ್ ಎಣ್ಣೆ ಪಾರ್ದು ಮುಂಚಿನಕಾಯಿ ಪುಳಿ ರಡ್ಡಿಲ್ಲ ಎಣ್ಣೆ ಪಾಡ್ಲೆ ಐಕ್ ಬನ್ನಲೆಗ್ ಎಣ್ಣೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಪಾರ್ದು ಫ್ರೈ ಮಾಡ್ಬೋದು ಫ್ರೈ ಮಾಡ್ತೊಳ್ಳೆ ಈರುಳ್ಳಿ ಪೂರ ಕಟ್ಟೋಷ್ಪಾದಂತೆ ಅವೇನು ಪೂರ ಸಾಮಾನು ಪೂರ ಪಾಡಿ ಫ್ರೈ ಆಡು ಬೇವ್ರೆ ಪಾಡ್ಲೆ ಚೆಕ್ ಮಾಡ್ತಾರೆ ಬತ್ತೆ ಬೇಯೊಂದುಂಡು ನನ್ನ ಬೇಯೋಡು ಅಲ್ಪ ಸಾಮಾನು ಪೊತ್ತೊಂದುಲ್ಲೆ ಮಂಜಲಿಕ್ಕ ಪರೆ ಮಿಕ್ಸಿಗೆ ತಾರಾಯಿ ಪಾಡ್ದು ಆಯ್ತು ಹಂಗೇನು ತೆಪ್ಪಲಿ ಸಣ್ಣ ಕಡೆ ಅಡಿಗೆ ನೀಟ್ ಸಣ್ಣ ಅವಡು ಎತ್ತ ಸೂಪ್ ಲಾಕಲ ಪರೋಲಿ ಬೇಯಿನಿ ನಿಕ್ ಪೇರು ಉಂಟೇರು ಇತ್ತೆ ಗ್ರೈಂಡರ್ ಇಟ್ಟು ಪೂರ ಪುದೀನ ಮಂಜಲ್ ಪಾಡಿ ಇರ್ಬೇಕು ಒಂಚೂರು ನೀರು ಪಾರ್ದು ರೊಕ್ಕ ಕಡೆಯರೆ ಬಿಡ್ಲಿ ಅವೇನು ಒಂದೇ ಮೂರು ಖಾರ ಐತಿ ಎರಡು ಕೊಜ್ಜು ಒಂದೊಂದು ಕೊದ್ಯಾಡ
ಕುದೆತ್ತೇರು ಅರೆಪು ಚೂರು ಐತ ನೀರ್ಲ ಪಾಡ್ದಿರ್ತುಲಿ ಬೇಯ್ದಾಂಡು ಹಾಕಿತ್ತೆ ಒಂದು ಅರೆಪು ಪಾಡು ಅರೆಪು ಪಾಡ್ತಿದ್ದಲ್ಲ ಒಂಚೂರು ನೀರು ಪಾಡಿ ಕುದ್ದಿದಾಂಡು ನಮ್ಮ ಕಜಿಪು ಮಟನ್ ಕರಿ ರೆಡಿ ನೆಯ್ ಪಾಡ್ದಿನಿ ಬನಾನಿಗೆ ಐಕ್ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಪಾರ್ದು ಒಗ್ಗರಣೆ ಕೊರ್ಲಿ ಇತ್ತ ಬೇವರೆ ಪಾಂಡು ಬೆಳ್ಳುಳ್ಳಿ ಅದು ಕಾಯಿ ಅವಡಿಗೆ ಎಣ್ಣೆ ಅದು ಬಾಯಿ ಮುಚ್ಚಲಿ ನಮ್ಮ ಮಟನ್ ಕರಿ ರೆಡಿ ಬಾಯಿ